ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಆಜಿ 4/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಶ್ರೀಮತದ ಲೆಕ್ಕ ಎಡ್ಡೆ ಸರ್ವಿಸ್ ಮಲ್ಪುನಕ್ಲೆಗ್ ರಾಜ್ಯ ಭಾಗ್ಯದ ಬಹುಮಾನ ತಿಕ್ಕುಂಡು. ಇತ್ತೆ ನಿಕುಲು ಜೋಕುಲು ಸಹಯೋಗಿಯಾದುಲ್ಲರು. ಆಯ್ನಿರ್ದವರ ನಿಕ್ಲಿಗೆ ಮಸ್ತ್ ಮಲ್ಲ ಬಹುಮಾನ ತಿಕ್ಕುಂಡು. ಪ್ರಶ್ನೆ: ಬಾಬನ ಜ್ಞಾನದ ನೃತ್ಯ ಇಂಚಿನ ಜೋಕುಲ್ನ ಎದುರುಡು ಮಸ್ತ್ ಎಡ್ಡೆ ಆಪುಂಡು. ಉತ್ತರ: ಏರು ಜ್ಞಾನದ ಆಸಕ್ತಿ ಇತ್ತಿನಕ್ಲಾದುಲ್ಲೆರೋ ಏರಿಗೆ ಯೋಗದ ನಶೆ ಉಂಡು. ಅಕಲ್ನ ಎದುರುಡು ಬಾಬನ ಜ್ಞಾನದ ನೃತ್ಯ ಮಸ್ತ್ ಎಡ್ಡೆ ನಡಪುಂಡು. ನಂಬರ್ ವಾರು ವಿದ್ಯಾರ್ಥಿಲುಲ್ಲೆರು. ಇಂದು ವಿಚಿತ್ರವಾಯಿನ ಶಾಲೆಯಾದುಂಡು. ಕೆಲವೆರಡ ಒಂತೆ ಜ್ಞಾನೆಜ್ಜಿ ಪಂಡ ಒಂತೆಲ ಜ್ಞಾನೆಜ್ಜಿ ಕೇವಲ ಭಾವನೆ ಕುಲ್ದುಂಡು. ಆ ಭಾವನೆದ ಆಧಾರದ ಮಿತ್ತಲ ಸಹ ಆಸ್ತಿಗ ಅಧಿಕಾರಿ ಆಪೇರು. ಓಂ ಶಾಂತಿ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬಾ ತೆರಿಪೇರು. ಇದಕ್ಕೆ ಆತ್ಮಿಕ ಜ್ಞಾನ ಅತ್ತಂದ ಆಧ್ಯಾತ್ಮಿಕ ಜ್ಞಾನ ಪಂದು ಪನೊಡಾಪುಂಡು. ಆಧ್ಯಾತ್ಮಿಕ ಜ್ಞಾನ ಕೇವಲ ಒರಿ ಬಾಬಡನೆ ಒಪ್ಪುಂಡು. ಬೊಕ್ಕ ಊವೆ ಮನುಷ್ಯರಡ ಆಧ್ಯಾತ್ಮಿಕ ಜ್ಞಾನ ಒಪ್ಪುಜಿ. ಈ ಆತ್ಮಿಕ ಜ್ಞಾನನು ಕೊರುಪುನಾರು ಒರಿ ಬಾಬನೆ ಆದುಲ್ಲೇರು. ಏರೇನು ಜ್ಞಾನ ಸಾಗರ ಪಂದು ಪನೊಡಾಪುಂಡು. ಪ್ರತಿಯೊರಿ ಮನುಷ್ಯರಡ ತಮ್ಮ ತಮ್ಮ ವಿಶೇಷತೆ ಒಪ್ಪುನತ್ತೆ. ಬ್ಯಾರಿಸ್ಟರ್ ಆದುಪ್ಪೇರು. ವೈದ್ಯರಿಗೆ ವೈದ್ಯಕೀಯ ವಿಶೇಷತೆ ಒಪ್ಪುಂಡು. ಪ್ರತಿಯೊರಿಯನ ಕರ್ತವ್ಯ ಪಾತ್ರ ಬೇತೆ ಬೇತೆ ಆದುಂಡು. ಪ್ರತಿಯೊಂಜಿ ಆತ್ಮಗೂ ತಮ್ಮ ತಮ್ಮ ಪಾತ್ರ ತಿಗದುಂಡು. ಬೊಕ ಅವಿನಾಶಿ ಪಾತ್ರವಾದುಂಡು. ಏತು ಸೂಕ್ಷ್ಮ ಆತ್ಮವಾದುಂಡು. ವಿಚಿತ್ರವಾದುಂಡತ್ತೆ. ಬೃಕುಟಿದ ಮಧ್ಯುಡು ಮೆಣ್ಕುನ ನಕ್ಷತ್ರ ಪಂದು ಪನ್ಪೇರು. ನಿರಾಕಾರ ಆತ್ಮಗೂ ಈ ಶರೀರ ಸಿಂಹಾಸನವಾದುಂಡು ಪಂದು ಗಾಯನ ಮಲ್ಪೇರು. ಇನ್ನು ಮಸ್ತ್ ಸೂಕ್ಷ್ಮ ಬಿಂದುವಾದುಂಡು. ಬೊಕ್ಕ ಮಾತ ಆತ್ಮಲು ಪಾತ್ರಧಾರಿಯಾದುಲ್ಲೇರು. ಒಂಜಿ ಜನ್ಮದ ಮೋನೆದ ಲಕ್ಷಣಲು ನನೊಂಜಿ ಜನ್ಮಗೂ ಹೋಲಿಕೆ ಆಪುಜಿ. ಎಂಕುಲು ಪಿರವು ಎಂಚಿನದಿತ್ತ ಕುಡ ದುಂಬು ಎಂಚಿನಪ್ಪ ಪಂದು ಎರೆಗ್ಲ ತೆರೆದಿಜಿ. ಇನ್ನೇನು ಬಾಬನೆ ಸಂಗಮಡು ತೆರಿಪವೇರು. ಬೊಲ್ಪುಗು ನಿಕುಲು ಜೋಕುಲು ನೆನಪದ ಯಾತ್ರೆಡು ಕುಲ್ಲೋರು ಪಂಡ ತೆಗೆದು ಪೋತಿನ ಆತ್ಮ ಪ್ರಜ್ವಲಿತ ಒಂದು ಉಪ್ಪುಂಡು. ದಯಪಂಡ ಆತ್ಮೋಡು ಮಸ್ತ್ ಪಾಪ ಪತ್ತದುಂಡು. ಬಾಬಾ ಅಕ್ಕಸಾಲಿಗನ ಕೆಲಸವನ್ನು ಮಲ್ಪೇರು. ಪತಿತ ಆತ್ಮೋಡು ಪಾಪ ಬೂರುಂಡು. ಅಗ್ಲೆನು ಕೂಡ ಪವಿತ್ರಾದ ಮಲ್ಪೇರು. ಪಾಪ ಅಂತೂ ಪತ್ತುಂಡತ್ತೆ. ಬಂಗಾರ ತಾಮ್ರ ಕರ್ಬ ಇಂಚಿನ ಪುದರ್ಲು ಈ ರೀತಿ ಉಂಡು. ಗೋಲ್ಡನ್ ಏಜ್, ಸಿಲ್ವರ್ ಏಜ್, ಸತೋ ಪ್ರಧಾನ, ತಮೋ ಪ್ರಧಾನ, ಸತೋ ರಜೋ ತಮೋ ಈ ಪಾತೆರನು ಬೊಕ್ಕ ಒವ್ವೆ ಮನುಷ್ಯರು ಗುರುಕುಲು ತೆರಿಪೋಜೇರು. ಒರಿ ಸದ್ಗುರುವೇ ತೆರಿಪವೇರು. ಸದ್ಗುರುನ ಅಕಾಲ ಸಿಂಹಾಸನ ಪಂದು ಪನ್ಪೆರತ್ತೆ. ಆ ಸದ್ಗುರುನ ಸಿಂಹಾಸನ ಬೋಡತ್ತೆ. ಎಂಚ ನಿಗುಲ ಆತ್ಮಗೂ ತಮ್ಮ ತಮ್ಮ ಸಿಂಹಾಸನ ಉಂಡು. ಅಕ್ಲೆಗ್ಲ ಸಿಂಹಾಸನವನ್ನು ದೆತನೊಡಾಪುಂಡು. ಯಾನು ವಾ ಸಿಂಹಾಸನವನ್ನು ದೆತೊನೆ ಪಂದು ಏರೆಗ್ಲ ಗೊತ್ತಿಜ್ಜಿ ಪಂದು ಬಾಬಾ ಪನ್ಪೇರು. ಪ್ರಪಂಚಡು ಆ ಸನ್ಯಾಸಿಲಂತೂ ನೇತಿ ನೇತಿ ಪಂಡ ಗೊತ್ತಿಜ್ಜಿ ಎಂಕ್ಲೆ ಗೊತ್ತಿಜ್ಜಿ ಪಂದು ಪಣೊಂದು ಬೈದೇರು. ಸುರುಕು ಎಂಕುಲು ಸಹ ಎಂಚಿನೆಲ್ಲ ತೆರಿಯೊಂದಿಜ್ಜಿ ಪಂದು ನಿಕುಲು ಜೋಕುಲು ಸಹ ತೆರಿವರು. ಏರಿ ಎಂಚಿನೆನ್ ತೆರಿದಿಜ್ಜಿರೋ ಅಕ್ಲೆಗ್ ಮಂದ ಬುದ್ಧಿದಕುಲು ಪಂದು ಪನ್ಪೇರು. ಎಂಕುಲು ಮಸ್ತ್ ಬುದ್ಧಿವಂತರಾದಿತ್ತ ಪಂದು ಭಾರತವಾಸಿಲು ತೆರಿವೇರು. ವಿಶ್ವದ ರಾಜ್ಯ ಭಾಗ್ಯ ಎಂಕಲ್ನ ಆದಿತ್ತಂಡು. ಇತ್ತೆ ಬುದ್ಧಿಹೀನ ಆದು ಬುಡ್ತೇರು. ಭಲೆ ನಿಕುಲು ಶಾಸ್ತ್ರ ಇಂಚಿನೇನು ಓದೊಂದುಲ್ಲೆರೋ ಇಂದು ಮಾತೆಲ್ಲ ಇತ್ತೆ ಮರೆತು ಬಿಡ್ಲೆ. ಕೇವಲ ಉರಿ ಬಾಬನ್ ನೆನಪು ಮಲ್ಪುಲೆ ಪಂದು ಬಾಬಾ ತೆರಿಪೇರು. ಭಲೆ ಗೃಹಸ್ಥ ವ್ಯವಹಾರೊಡ್ಲ ಉಪ್ಪುಲೆ. ಇತ್ತೆ ಸನ್ಯಾಸಿಲ್ನ ಅನುಯಾಯಿಲು ಸಹ ತಮ್ಮ ತಮ್ಮ ಇಲ್ಲಲೇ ಉಪ್ಪೇರು. ಕೆಲವರು ಸತ್ಯವಾಯಿನ ಅನುಯಾಯಿಲು ಉಪ್ಪೇರು. ಅಕಲು ಅಕಲ್ನ ಜೊತೆ ಉಪ್ಪೇರು. ಓರಿನ ಅಕಲು ಕೆಲವರು ಒಂಜಿ ಕಡೆಕ್ ಕೆಲವರು ಕೆಲವೊಂಜಿ ಕಡೆಕ್ ಉಪ್ಪೇರು. ಐನಿರ್ದವರ ಇಂದು ಮಾತ ಪಾತೆರನು ಬಾಬನೆ ಕುಳಿದು ತೆರಿಪೇರು. ಇದಕ್ಕೆ ಜ್ಞಾನದ ನೃತ್ಯ ಪಂದು ಪನೊಡಾಪುಂಡು. ಯೋಗ ಅಂತೂ ಶಾಂತಿದಾದುಂಡು. ನೃತ್ಯ ಜ್ಞಾನದಾದುಂಡು. ಯೋಗುಡು ಸಂಪೂರ್ಣ ಶಾಂತವಾದ ಉಪ್ಪೋಡಾಪುಂಡು. ಆಳವಾಯಿನ ಶಾಂತಿ ಪಂಡು ಪನ್ಪೆರತ್ತೆ. 3 ನಿಮಿಷ ಡೆಡ್ ಸೈಲೆನ್ಸ್ ಅಂಡ ಇಂದೆತ ಅರ್ಥನು ಏರ್ಲ ತೆರಿಯೊಂದಿಜಿರು. ಸನ್ಯಾಸಿಲ್ಲ ಸಹ ಶಾಂತಿಗಾದ ಕಾಡಿಗೆ ಪೋಪೇರು. ಅಂಡ ಅಲ್ಪ ಶಾಂತಿ ತಿಕ್ಕೆರೆ ಸಾಧ್ಯನೇ. ರಾಣಿನ ಮಾಲೆ
ಕೆಕ್ಕಿಲ್ಡೆ ಇತ್ತುಂಡು ಅಂಡ ಊರು ಮಾತನಾಡಿರು ಪಂಡ್ ಕತೆ ಉಂಡು. ಈ ಉದಾಹರಣೆ ಶಾಂತಿನ ದ ಬಗ್ಗೆ ಪನೊಡಾಪುಂಡು. ಬಾಬಾ ಈ ಸಮಯಡು ವಾ ಪಾತಿರನು ತೆರಿಪವೆರೋ ಆ ದೃಷ್ಟಾಂತ ಕೂಡ ಭಕ್ತಿ ಮಾರ್ಗನು ನಡತೊಂದು ಬರ್ಪುಂಡು. ಈ ಸಮಯಡು ಪರತು ಪ್ರಪಂಚನು ಪರಿವರ್ತನೆ ಮಲ್ತದು ಹೊಸ ಪ್ರಪಂಚವಾದ ಮಲ್ಪೇರು. ತಮೋ ಪ್ರಧಾನ ಇರೋದು ಸತೋ ಪ್ರಧಾನ ಆದ ಮಲ್ಪೇರು. ಇನ್ನೇನಂತೂ ನಿಖುಲು ತೆರಿಯೊಂದರು ಓರಿನಂಚ ಈ ಪ್ರಪಂಚನೇ ತಮೋ ಪ್ರಧಾನ ಪತಿತವಾದೊಂಡು ದೇಪಂಡ ಮಹಾತೆಲ್ಲ ವಿಕಾರದ್ದು ಜನ್ಮ ಪಡೆಪೇರು. ದೇವತೆಲು ವಿಕಾರದ್ದು ಜನ್ಮ ಪಡೆಪುಜೇರು. ಐಕ್ ಸಂಪೂರ್ಣ ನಿರ್ವಿಕಾರಿ ಪ್ರಪಂಚ ಪಂದು ಪನುಡಾಪುಂಡು. ನಿರ್ವಿಕಾರಿ ಪ್ರಪಂಚ ಪಂಪನ ಶಬ್ದನು ಪನ್ಪೇರು ಆಂಡ ಐತ ಅರ್ಥನು ತೆರಿದಿಚ್ಚೇರು. ನಿಖುಲೆ ಪೂಜ್ಯರಿರ್ದು ಪೂಜಾರಿ ಯಾವೊಂದುಲ್ಲರು ಅಂಡ ಬಾಬಾಗೆ ಏಪಲ ಈ ರೀತಿ ಪನ್ಪುಜೇರು. ಬಾಬಾ ಏಪಲ ಪೂಜಾರಿ ಯಾಪುಜೇರು ಕನೊಟ್ಟು ಪರಮಾತ್ಮ ಉಳ್ಳೇರು ಪಂದು ಪಂಡದು ಬುಡ್ಪೇರು. ಆಯ್ನೆಡ್ದವರ ಭಾರತುಡು ಏಪ ಇಂಚಿನ ಧರ್ಮದ ನಿಂದನೆ ಆಪುಂಡು ಅಪಗ ಯಾನ್ ಬರ್ಪೆ ಪಂಡದು ಬಾಬಾ ತೆರಿಪೇರು. ಆರು ಅಂಚನೆ ಅಕುಲು ಅಂಚನೆ ಶ್ಲೋಕನು ಓದುದು ಬುಡ್ಪೇರು. ಆಯ್ತ ಅರ್ಥನು ತೆರಿಯೊಂದಿಜೇರು. ಶರೀರನೇ ಪತಿತವಾದುಂಡು ಆತ್ಮ ಆಪುಜಿ ಪಂದು ಅಕುಲು ತೆರಿವೇರು. ಸುರುಕು ಆತ್ಮ ಪತಿತವಾದುಂಡು ಆಯ್ನೆಡ್ದವರ ಶರೀರ ಪತಿತವಾದುಂಡು ಬಂಗಾರಡೆ ಲೋಹ ಬೆರಕೆ ಆದುಂಡು ಪಂಡ ಐರ್ದು ಆಭರಣಲು ಆ ರೀತಿ ಆಪುಂಡು ಪಣದು ಬಾಬಾ ತೆರಿಪೇರು. ಆಂಡ ಅವು ಮಾತಲ ಭಕ್ತಿ ಮಾರ್ಗಡು ಉಂಡು ಪ್ರತಿ ಒರಿಯಡ್ಲ ಆತ್ಮ ವಿರಾಜಮಾನ ಆದುಂಡು ಪಂದು ಬಾಬಾ ತೆರಿಪೇರು. ಜೀವಾತ್ಮ ಪಂದು ಪನೊಡಾಪುಂಡು. ಜೀವ ಪರಮಾತ್ಮ ಪಂದು ಪನ್ಪುಜೇರು. ಮಹಾನ್ ಆತ್ಮ ಪಂದು ಪನೊಡಾಪುಂಡು. ಮಹಾನ್ ಪರಮಾತ್ಮ ಪಂದು ಪನ್ಪುಜೇರು. ಆತ್ಮನೇ ಬೇತೆ ಬೇತೆ ಶರೀರನು ದೇತೊನುಂಡು ಪಾತ್ರನು ಅಭಿನಯ ಮಲ್ಪುಂಡು. ಐನೆರ್ದವರ ಯೋಗ ಸಂಪೂರ್ಣ ಶಾಂತಿ ಆದುಂಡು ಕೂಡ ಜ್ಞಾನ ನರ್ತನ ಆದುಂಡು. ಏರು ಆಸಕ್ತಿ ತಿನ್ನಕ್ಲಾದುಲ್ಲೇರೋ ಆಕಲ್ನ ಎದುರುಡು ಬಾಬನ ಜ್ಞಾನ ನರ್ತನ ಆಪುಂಡು. ಬಾಬಾಗೂ ಗೊತ್ತುಂಡು ಏತು ಜ್ಞಾನ ಉಂಡು ಏತು ಅಕ್ಲೆಡ ಯೋಗದ ನಶೆ ಉಂಡು. ಶಿಕ್ಷಕರಿಗಂತೂ ತೆರೆದುಪುಂಡತ್ತೆ ಏರಿ ಎಡ್ಡೆ ಗುಣವಂತ ಜೋಕುಲುಲ್ಲೇರು ಪಂದು ಬಾಬಾಗ್ ಗೊತ್ತುಂಡು. ಎಡ್ಡೆಡ್ಡೆ ಜೋಕುಲೆಗ್ ಒಲ್ಪ ಪಂದು ಆಮಂತ್ರ ತಿಕ್ಕುಂಡು ಪಂಡ ಒಲ್ಪ ಆಮಂತ್ರಣ ತಿಕ್ಕೊಂಡು ಜೋಕುಲೆಡ್ಲ ನಂಬರ್ ವಾರು ಉಳ್ಳೇರು. ಪ್ರಜೆಕುಲ ನಂಬರ್ ವಾರು ಪುರುಷಾರ್ಥದನುಸಾರ ಆಪೇರು. ಇಂಚಿನಕ್ಲು ಬುದ್ಧಿವಂತರಾದುಲ್ಲೇರು. ಮೊಕುಲು ಮಧ್ಯಮ ಆದುಲ್ಲೇರು ಪಂದು ತೆರಿದೊನೊಲಿ. ಮುಲ್ಪಂತು ಇದು ಬೇಹದ್ದದ ಶಾಲೆಯಾದುಂಡು ಹಿಂದೆಟ್ಟು ಏರನ್ಲ ನಂಬರ್ ವಾರಾದು ಕುಲ್ಲೆರೆ ಸಾಧ್ಯ ಇಜ್ಜಿ. ಎನ್ನ ಎದುರುಡು ಏರು ಕುಳ್ದೆರೋ ಮೊಕ್ಲೆಡ ಎಂಚಿನಲ ಜ್ಞಾನ ಇಜ್ಜಿ ಪಂದು ಬಾಬಾಗ ಗೊತ್ತುಂಡು. ಕೇವಲ ಭಾವನೆ ಉಂಡು ಬಾಕಿ ಜ್ಞಾನಲ ಇಜ್ಜಿ ಯೋಗಲ ಇಜ್ಜಿ. ಮೊಕುಲು ಬೇರೆ ಅಪ್ಪ ಆದುಲ್ಲೇರು ಬೇರೆರ್ದು ಎಂಕ್ಲು ಆಸ್ತಿನ ದೆತನೋಡು ಪನ್ಪನ ನಿಶ್ಚಯ ಉಂಡು. ಆಸ್ತಿ ಮಾತೆರೆಗ್ಲ ತಿಕ್ಕೋಡಾಪುನು ಅಂಡ ರಾಜ್ಯ ಪದವಿಡು ನಂಬರ್ ವಾರ್ ಪದವಿಲು ಉಂಡು. ಏರು ಮಸ್ತ್ ಎಡ್ಡೆ ಸರ್ವಿಸ್ ಮಲ್ಪೇರು ಅಕ್ಲಿಗೆ ಮಸ್ತ್ ಎಡ್ಡೆ ಬಹುಮಾನ ತಿಕ್ಕುನು. ಮುಲ್ಪಂತು ಮಾತೆರೆಗ್ಲ ಬಹುಮಾನ ಕೊರೊಂದುಪ್ಪೇರು. ಏರು ಸಲಹೆ ಕೊರ್ಪೇರು ತರೆ ಹಾಲು ಮಲ್ತೊನೆರೋ ಅಕ್ಲಿಗ್ಲ ಬಹುಮಾನ ತಿಕ್ಕಿದು ಬುಡ್ಪುಂಡು. ವಿಶ್ವಡು ಸತ್ಯ ಶಾಂತಿ ಎಂಚ ಸ್ಥಾಪನೆ ಆಪುನು ಪಂದು ಇತ್ತೆ ನಿಖುಲು ಜೋಕ್ಲಿಗೆ ತೆರಿದಿಂಡು. ವಿಶ್ವಡು ಶಾಂತಿ ಏಪ ಇತ್ತುಂಡು ಐನು ಎಪಾಂಡಲ ಕೇಂದರ ಅತ್ತನ್ನ ತೂತರ ವಾ ಪ್ರಕಾರದ ಶಾಂತಿನ ಇಷ್ಟ ಮಲ್ಪರು. ನಿಕ್ಲಿ ಪ್ರಶ್ನೆಯನ್ನು ಕೇನೋಲಿ ಪಂಡು ಬಾಬಾ ತೆರಿಪದಿರು. ದೇಪಂಡ ನಿಕ್ಲಿಗೆ ತೆರಿದುಂಡು ಏರು ಪ್ರಶ್ನೆಯನ್ನು ಕೇನ್ವೆರೋ ಅಕುಲೇ ತೆರಿಯುಂಜೇರು. ನಿತ್ತಂಡ ಬೇತೆಗ್ಲಿಗೆ ಎಂಚಿನ ಪನ್ಪೇರು. ನಿಕ್ಲು ಪತ್ರಿಕೆದ ಮೂಲಕ ಕೇನ್ಲೆ ವಾ ಪ್ರಕಾರದ ಶಾಂತಿನ ಇಷ್ಟ ಮಲ್ಪರು. ಶಾಂತಿಧಾಮ ಅಂತೂ ಉಂಡು ಅಲ್ಪ ಎಂಕುಲು ಮಾತ ಆತ್ಮಲು ಉಪ್ಪ ಬಾಬಾ ಪನ್ಪೇರು. ಒಂಜನೆದಂತೂ ಶಾಂತಿಧಾಮನು ನೆನಪು ಮಲ್ಪಲೆ. ಎರಡನೇದಂತೂ ಸುಖಧಾಮನು ನೆನಪು ಮಲ್ಪಲೆ. ಸೃಷ್ಟಿಚಕ್ರದ ಪೂರ್ಣ ಜ್ಞಾನ ಇಜ್ಜಂದೆಪ್ಪುನ ಕಾರಣ ಅಸತ್ಯವನ್ನು ಪಣದು ಬಿಡ್ತೇರು. ಎಂಕುಲು ಡಬಲ್ ಕಿರೀಟಧಾರಿ ಆದುಲ್ಲ ಪಂಡು ಜೋಕುಲು ತೆರಿಯೊಂದೇರು. ಎಂಕುಲು ದೇವತೆಲ ಆದುಲ್ಲ ಇತ್ತೆ ಕೂಡ ಮನುಷ್ಯರಾದುಲ್ಲ. ದೇವತೆಲು ಪಂದು ಪನೊಡಾಪುನು. ಮನುಷ್ಯರು ಪಂಡತ್ತದೆ ಪಂಡ ದೈವಿ ಗುಣತ್ತಿನಕ್ಲಾದುಲ್ಲೆರತ್ತೆ. ಏರ್ಡು ಅವಗುಣ ಉಂಡು ಅಕುಲು ಯಾನು ನಿರ್ಗುಣೋಡ್ಲಾನೆ ಭೂವ್ಯ ಗುಣ ಇಜ್ಜಿ ಪಂದು ಪನ್ಪೇರು. ಶಾಸ್ತ್ರೋಡು ವಾ ಪಾತಿರನು ಕೇಂದೆರೋ ಐನು ಕೇವಲ ಪಣದುಪ್ಪೇರು. ಅಚ್ಯುತಂ ಕೇಶವಂ ಎಂಚ ಗಿಳಿಕ್ ಕಲ್ಪೋಡಾಪುಂಡು ಬಾಬಾ ಬತ್ತದು ಎಂಕಲೆ ಮಾತಿರನ್ಲ ಪಾವನ ಮಲ್ಪಲೆ ಪಂದು ಪನ್ಪೇರು. ಬ್ರಹ್ಮಲೋಕಗು ವಾಸ್ತವಡು ಪ್ರಪಂಚ ಪಂದು ಪನ್ಪುಜಿರು ಅಲ್ಪ ನಿಖುಲು ಆತ್ಮಲು ಉಪ್ಪರು. ವಾಸ್ತವಡು ಪಾತ್ರನು ಅಭಿನಯ ಮಲ್ಪನ ಪ್ರಪಂಚ ಇಂದುವೇ ಆದುಂಡು. ಅವು ಶಾಂತಿಧಾಮವಾದುಂಡು ಯಾನು ಕೊಳುದು ನಿಖುಲು ಜೋಕುಲಿಗೆ ಎನ್ನ ಪರಿಚಯನ ಕೊರ್ಪೆ ಪಂದು ಬಾಬಾ ತೆರಿಪೇರು. ಏರು ತಮ್ಮ ಜನ್ಮದ ಬಗ್ಗೆ ತೆರಿದಿಜ್ಜೆರೋ ಅಕಲ್ನ ಶರೀರೊಡೆ ಯಾನು ಬರ್ಪೆ. ಇತ್ತೆ ಈ ಬ್ರಹ್ಮ ಕೇನ್ವೆರು ಯಾನು
ಬೇರೆಡ ಪ್ರವೇಶ ಮಲ್ಪೆ ಪರತ್ ಪತಿತ ಪ್ರಪಂಚ ರಾವಣನ ಪ್ರಪಂಚವಾದುಂಡು. ಏರು ನಂಬರ್ 1 ಪಾವನ ಆದುಲ್ಲೆರೋ ಅಕುಲೆ 5 ಬೊಕ್ಕ ಕಡೆತ ನಂಬರ್ 2 ಪತಿತ ಆದುಲ್ಲೆರು. ಅಕ್ಲೆ ನೆನ್ನ ರಥವಾದು ಮಲ್ತೊನೆ ಫಸ್ಟ್ ಸೋ ಲಾಸ್ಟ್ ಬೈದೇರು ಕುಡ ಫಸ್ಟ್ ಪೋಡಾಪುಂಡು. ಬ್ರಹ್ಮನ ಮೂಲಕ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪೆ ಅಂಡ ದೇವಿ ದೇವತಾ ಧರ್ಮೋಡು ಬರ್ಪೆ ಪಂಡದು ಪನ್ಪುಜೆರು. ಏರ್ನ ಶರೀರುಡು ಬತ್ತದು ಗುಲ್ವೆರೋ ಆರೆ ಕುಡ ಪೋದು ನಾರಾಯಣ ಆಪೆರು. ವಿಷ್ಣು ಪಂಡ ಬೊಕ್ಕ ಹೂವೆ ಬೊಕ್ಕ ಏರ್ಲ ಅತ್ತು. ಲಕ್ಷ್ಮೀನಾರಾಯಣರ ಅತ್ತಂಡ ರಾಧಾಕೃಷ್ಣನ ಜೋಡಿ ಪಂಡಾಂಡಲ ಬನ್ಲೆ. ವಿಷ್ಣು ಏರು ಪನ್ಪುನೇನು ಏರ್ಲ ತೆರಿಯುವಂತಿಜೇರು. ಯಾನ್ ನಿಕ್ಲೆಗ್ ವೇದಶಾಸ್ತ್ರದ ಮಾತ ಚಿತ್ರದ ರಹಸ್ಯಂ ತೆರಿಪವೆ. ಯಾನ್ ಏರಡ ಪ್ರವೇಶ ಮಲ್ಪೆನೋ ಅಕುಲು ಕೂಡ ಈ ರೀತಿ ಆಪೆರು. ಪ್ರವೃತ್ತಿ ಮಾರ್ಗವಾದುಂಡತೆ ಈ ಬ್ರಹ್ಮ ಸರಸ್ವತಿ ಈ ಲಕ್ಷ್ಮೀನಾರಾಯಣರ ಆಪೆರು. ಈ ಬ್ರಹ್ಮರ ಪ್ರವೇಶ ಮಲ್ತದು ಬ್ರಾಹ್ಮಣರಿಗೆ ಜ್ಞಾನನ್ ಕೊರ್ಪೆ. ಐನಿರ್ದವರ ಈ ಬ್ರಹ್ಮೆ ಕೇನೋನೇರು ಸುರುಸುರುಕು ಬೇರೆ ಕೇನುವೆರು. ಇಂದು ಮಲ್ಲ ಬ್ರಹ್ಮಪುತ್ರ ನದಿಯಾದುಂಡು. ಮೇಲಲ ಸಹ ಸಾಗರ ಬೊಕ್ಕ ಬ್ರಹ್ಮಪುತ್ರ ನಡಿ ಸುದೆತ ಬಲಿ ಕೈತಲು ಸೇರುಂಡು. ಮಲ್ಲ ಮೇಲವಾದುಂಡು ಅಲ್ಪ ಸಾಗರ ಬೊಕ್ಕ ಸುದೆತ ಸಂಗಮವಾದುಂಡು. ಯಾನ್ಲ ಬೆರಡ ಪ್ರವೇಶ ಮಲ್ಪೆ ಬೇರೆ ನಾರಾಯಣ ಆಪೆರು. ಬೆರೆಗೆ ಈ ರೀತಿ ಆಪು ನೆಟ್ಟು ಪಂದ ಬ್ರಹ್ಮರ್ದು ವಿಷ್ಣು 1 ಸೆಕೆಂಡ್ ಪತ್ತುಂಡು. ಕೇವಲ ಸಾಕ್ಷಾತ್ಕಾರ ಆದು ಬುಡುಪುಂಡು ಕುಡ ಯಾನ್ ಈ ರೀತಿ ಆಪುನಾಯದುಲ್ಲೆ ವಿಶ್ವದ ಮಾಲೀಕಾದುಲ್ಲೆ ಪಂದು ತಕ್ಷಣ ನಿಶ್ಚಯವಾದ ಬುಡುಪುಂಡು. ಪಂಡ ಈ ಗುಲಾಮಿತನ ಎಂಚಿನ ಮಲ್ಪುನವು ಮಾತೆಲ್ನ ಬುಡ್ದು ಬುಡ್ಪೆರು ಬಾಬಾ ಬೈದೇರು. ಈ ಪ್ರಪಂಚ ಸಮಾಪ್ತಿಯ ಒಂದುಂಡು ಪಂದು ನಿಖಲಿಗಳು ಸಹ ಸುರುಕು ತೆರೆದು ಐನಿರ್ದವರ ತಕ್ಷಣ ಬಲ್ತು ಬತ್ತೇರು. ಬಾಬಲ ನಿಕ್ಲಿನ ಗಿಡತೊಂದು ಬೈಜಂಡು ಹಾ ಬಟ್ಟಿ ಆದಿತ್ತುಂಡು ಕೃಷ್ಣೆ ಗಿಡತೆ ಪಂಡು ಪನ್ಪೆರು. ಎಡ್ಡ ವಿಷಯ ಕೃಷ್ಣೆ ಗಿಡತೆ ಪಂಡ ಪಟ್ಟದ ರಾಣಿಯಾದ ಮಲ್ತೆತ್ತೆ. ಐನಿರ್ದವರ ಈ ಜ್ಞಾನೋರ್ದು ವಿಶ್ವದ ಮಹಾರಾಜ ಮಹಾರಾಣಿ ಆಯರು. ಇಂದು ಅಂತೂ ಎಡ್ಡೆನೇ ಆದುಂಡು. ಇಂದೆಟ್ಟು ನಿಂದನೆಯನ್ನು ಪಡೆಪುನ ಅವಶ್ಯಕತೆ ಇಜ್ಜಿ ಕುಟ ಪನ್ಪೆರು. ಏರಿಗೆ ಕಲಂಕ ಪಾಡುವೆರೋ ಅಕುಲೆ ಕಲಂಗಿಧರಾದುರ್ಲಿರು. ಶಿವಬಾಬನ ಮಿತ್ತು ಕಲಂಕ ಪಾಡುವೆರು. ಏತೊಂಜಿ ನಿಂದನೆ ಮಲ್ಪೆರು. ಎಂಕುಲು ಆತ್ಮಲೆ ಪರಮಾತ್ಮನೆ ಎಂಕುಲು ಆತ್ಮಲು ಬಂದು ಪನ್ಪೆರು. ಇತ್ತೆ ಈ ರೀತಿ ಅತ್ತು ಬಾಬಾ ತಿರಿಪೆರು. ಇತ್ತೆನಿಕುಲು ಆತ್ಮ ಬ್ರಾಹ್ಮಣರಾದುಲ್ಲರು. ಬ್ರಾಹ್ಮಣ ಕುಲ ಮಾತಿರ್ದಲ ಶ್ರೇಷ್ಠ ಕುಲವಾದುಂಡು. ಇದಕ್ಕೆ ರಾಜವಂಶ ಪಂದು ಪನ್ಪುಜೆರು. ರಾಜವಂಶ ಪಂಡ ಐಟು ರಾಜ್ಯಭಾರ ನಡಪುಂಡು. ಇಂದು ನಿಕ್ಲ ಕುಲವಾದುಂಡು ಮಸ್ತ್ ಸಹಜವಾದುಂಡು. ಎಂಕುಲು ಬ್ರಾಹ್ಮಣರೇ ದೇವತೆ ಆದು ಪುನಕ್ಲಾದುಲ್ಲ. ಐನಿರ್ದವರ ದೈವಿ ಗುಣನು ಅವಶ್ಯವಾದ ಧಾರಣೆ ಮಲ್ಪಡಾಪುಂಡು. ಸಿಗರೇಟ್ ಬೀಡಿ ತಂಬಾಕು ಇಂಚಿನೇನು ದೇವತೆಲೆಗೆ ಭೋಗುನ್ ದೀಪೆಡ್ದಾನೆ. ವಿಶ್ವನಾಥ ದೋರಡು ಮಸ್ತ್ ನೇಯ್ತ ಪದಾರ್ಥಲು ತಯಾರಾಪುಂಡು. ಈತೊಂಜಿ ಭೋಗುನ್ ದೀಪೆರು 5 ಬೊಕ್ಕ ಅಂಗಡಿ ಆದು ಉಡ್ಪುಂಡು. ಯಾತ್ರಿಕರು ಪೋದು ತೆತ್ತೊನೆರು. ಮನುಷ್ಯರಿಗೆ ಮಸ್ತ್ ಭಾವನೆ ಉಪ್ಪುಂಡು. ಸತ್ಯಯುಗೊಟ್ಟು ಇಂಚಿನ ಪಾತೆರಳು ಉಪ್ಪುಜಿ. ಒವ್ವೆ ಪದಾರ್ಥನು ಹಾಲು ಮಲ್ಪನ ಇಂಚಿನ ಕೆಲೆಂಜಿಲು ಇಂಚಿನಲು ಉಪ್ಪುಜಿ. ಇಂಚಿನ ಕಾಯಿಲೆಲು ಇಂಚಿನವು ಸಹ ಅಲ್ಪ ಉಪ್ಪುಜಿ. ಹಿರಿಯ ವ್ಯಕ್ತಿಲ್ನ ಕೈತಲು ಮಸ್ತು ಸ್ವಚ್ಛತೆ ಉಪ್ಪುಂಡು. ಸತ್ಯಯುಗೊಟ್ಟು ಅಂತೂ ಇಂಚಿನ ಪಾತೆರಳೆ ಉಪ್ಪುಜಿ. ರೋಗ ಇಂಚಿನನೇ ಉಪ್ಪುಜಿ. ಇನ್ನು ಮಾತ ರೋಗುಲು ಅತನ ಕಾಯಿಲೆಲು ದ್ವಾಪರದು ಶುರು ಆಪುಂಡು. ಬಾಬಾ ಬತ್ತದು ನಿಕ್ಲೇನು ಸದಾ ಆರೋಗ್ಯವಂತ ಆದು ಮಲ್ಪೆರು. ನಿಕ್ಲು ಸದಾ ಬಾಬನು ನೆನಪು ಮಲ್ಪನ ಪುರುಷಾರ್ಥ ಮಲ್ಪರು. ಐನಿರ್ದವರ ನಿಕ್ಲು ಸದಾ ಆರೋಗ್ಯವಂತ ಆದುಪ್ಪರು. ಆಯಸ್ಸು ವೃದ್ಧಿ ಆಪುಂಡು. ಕೋಡೆದ ಪಾತೆರಾದುಂಡು. 105 ವರ್ಷ ಆಯಸ್ಸು ಇತ್ತನತ್ತೆ. ಇತ್ತಂತೂ 45 ವರ್ಷ ಉಪ್ಪುಂಡು. ದಯಪಂಡ ಆಕುಲು ಯೋಗಿ ಆದಿತ್ಯರು ಮುಕುಲು ಭೋಗಿ ಆದುಲ್ಲೆ. ನಿಕುಲು ರಾಜಯೋಗಿ ರಾಜ ಋಷಿ ಆದುಲ್ಲರು. ಐನಿರ್ದವರ ನಿಕುಲು ಪವಿತ್ರ ಆದುಲ್ಲರು. ಅಂಡ ಇಂದು ಪುರುಷೋತ್ತಮ ಸಂಗಮಿಗವಾದುಂಡು. ಮಾಸ 10 ವರ್ಷ 10 ಬಾಬಾ ಪನ್ಪೆರು. ಯಾನು ಕಲ್ಪ ಕಲ್ಪೊಡ್ಲ ಪುರುಷೋತ್ತಮ ಸಂಗಮಿಗೊಟ್ಟು ಬರ್ಪೆ. ಬಾಬಾ ಪ್ರತಿನಿತ್ಯಲ ತೆರಿಪ ಅಂದುಪ್ಪೆರು. ಅಂಡಲ ಸಹ ಒಂಜಿ ಪಾತಿರನು ಏಪಲ ಮರಪೆರಬಲ್ಲಿ ಪಂಡು ಪನ್ಪೆರು. ಪಾವನ ನಿಕ್ಲೇನು ಆತ್ಮ ಪಂಡು ತೆರಿಲೆ ದೇಹದ ಮಾತ ಧರ್ಮನು ತ್ಯಾಗ ಮಲ್ಪಲೆ. ಇತ್ತೆ ನಿಕಲ್ ಪಿರ ತಿರುಗಿದು ಪೋಡಾಪುಂಡು. ಯಾನು ನಿಕಲ್ನ ಆತ್ಮನು ಸ್ವಚ್ಛ ಮಲ್ಪೆರಬೈದೆ. ಇಂದೆರ್ದು ಕೂಡ ಶರೀರ ಪವಿತ್ರ ಆಯಿನನೇ ತಿಕ್ಕೊಂಡು ಮುಲ್ಪಂತು ವಿಕಾರೊಡ್ದು ಜನ್ಮ ಪಡೆಪೆರು. ಆತ್ಮ ಸಂಪೂರ್ಣ ಪವಿತ್ರ ಆಣಗ ನಿಕುಲು ಪರತ್ತು ಪಾದರಕ್ಷೆಯನ್ನು ಬುಡ್ಪರು. ಕುಡ ಪೊಸತು ತಿಕ್ಕೊಂಡು ಒಂದೇ ಮಾತರಂ ಪಂದು ನಿಕಲ್ನ ಗಾಯನ ಉಂಡು. ನಿಕುಲು ಧರಣಿಯನ್ನು ಪವಿತ್ರಾದು ಮಲ್ಪರು. ನಿಕುಲು ಮಾತೆಯರು ಸ್ವರ್ಗದ ಬಾಕಿಲ್ನ ದೆಪ್ಪರು. ಅಂಡ ಇಂದು ಏರಿಗಲ ಗೊತ್ತುಜ್ಜಿ. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಅಂಚಿನ ಜೋಕಳಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ.
ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಆತ್ಮರೂಪಿ ಜ್ಯೋತಿನಿ ಪ್ರಜ್ವಲಿತ ಮಲ್ಪೆರೆ ಬೊಳ್ಪು ಬೇಗ ನೆನಪುದ ಯಾತ್ರೆಡು ಕುಲ್ಲುಡು. ನೆನಪುಡ್ದೆ ಪಾಪ ಬುಡ್ಪುಂಡು. ಆತ್ಮಡು ಆ ಪಾಪ ಪತ್ತದುಂಡು ಐನು ನೆನಪುಡ್ದು ದೆತ್ತುಪಾಡ್ಲೆ ಸತ್ಯ ಬಂಗಾರ ಅದು ಪೋಡಾಪುನು. ರಡ್ಡು ಬಾಬರದು ಶ್ರೇಷ್ಠ ಪದವಿದ ಬಹುಮಾನವನ್ನು ಪಡೆಯರೆ ಭಾವನೆದ ಜೊತೆ ಜೊತೆಗೆ ಜ್ಞಾನ ಅಂತೂ ಮಸ್ತ್ ಗುಣವಂತರು ಆವಡಾಪುಂಡು. ಸರ್ವಿಸ್ ಮಲ್ಪದು ತೊಜ್ಪೋಡಾಪುಂಡು. ವರದಾನ ಚಲನೆ ಬೊಕ್ಕ ಚಹರೆರ್ದು ಪವಿತ್ರತೆದ ಶೃಂಗಾರ ಹೊಳಪುಂಡು ತೊಜ್ಪವನಂಚಿನ ಶೃಂಗಾರಿ ಮೂರ್ತಿ ಭವ. ಪವಿತ್ರತೆ ಬ್ರಾಹ್ಮಣ ಜೀವನದ ಶೃಂಗಾರವಾದುಂಡು. ಪ್ರತಿ ಸಮಯ ಪವಿತ್ರತೆದ ಶೃಂಗಾರದ ಅನುಭೂತಿ ಚಹರೆ ಅತ್ತಂಡ ಚಲನೆರ್ದು ಬೇತಕ್ಲಿಗಾವುಡು. ದೃಷ್ಟಿರ್ದು ಮೌನಿರ್ದು ಕೈಡ್ದು ಕಾರಡ್ದು ಸದಾ ಪವಿತ್ರತೆದ ಶೃಂಗಾರ ಪ್ರತ್ಯಕ್ಷ ಆಪುಂಡು. ಪ್ರತಿಯೊರ್ಲ ವರ್ಣನೆ ಮಲ್ಪೊಡು. ಮೊಕಲು ಮುಖಲಕ್ಷಣಡು ಪವಿತ್ರತೆ ತೋಜಿದು ಬರ್ಪುಂಡು. ಕಣ್ಣಡು ಪವಿತ್ರತೆದ ಹೊಳಪು ಉಪ್ಪುಂಡು. ಮೋನೆಡು ಪವಿತ್ರತೆದ ಮುಗುಲ್ನಾಗೆ ಉಪ್ಪುಂಡು. ಬೇತೆ ಹೂವೆ ಪಾತೆರ ಅಕ್ಲೆಗ್ ತೋಜಿದು ಬರ್ರೆಬಲ್ಲಿ ಇಂದೇಕ್ ಪನೋಡಾಪುಂಡು ಪವಿತ್ರತೆದ ಶೃಂಗಾರಡ್ದು ಶೃಂಗರಿತಾಯಿನ ಮೂರ್ತಿ. ಸ್ಲೋಗನ್ ವ್ಯರ್ಥ ಸಂಬಂಧ ಸಂಪರ್ಕ ಸಹ ಖಾತೆನು ಖಾಲಿ ಮಲ್ತದು ಬುಡ್ಪುಂಡು. ಆಯ್ನೆರ್ದವರ ವ್ಯರ್ಥನು ಸಮಾಪ್ತಿ ಮಲ್ಪುಲೆ. ಅಚ್ಚ ಓಂ ಶಾಂತಿ.